ದಿವಾನಂದುವೆ ಗುಮ್ಮಳಗಾತಲ್ ಮುಲ್ತುಲೆಗೆ. Hi guys, welcome back to my YouTube channel. ಬುಕ ಮಾತೆ ಎಂಚೋಲರ್? ಚಾಪುರ ಪರ್ದಾಂಡೆ ಇನ್ನು ಚಾಪುರ ಪರ್ದ ಚಾ ಮಂತ್ ಇತ್ತೆ. ಬುಕ್ಕ ಸಣ್ಣ ಒಂಚೂರು ಸಜ್ಜಿಗೆ ಮಂದಲ್ಲ. ಸಜ್ಜಿಗೆ ಇಷ್ಟತ್ತು, ಬಟ್ ಸಣ್ಣ ಒಂಚೂರು ಸಜ್ಜಿಗೆ ಮನ್ಪಲ್ಲ, ಒಂಚೂರು ಟೇಸ್ಟ್ ಆಪುಂಡು. ಈ ತಿಂಪೆ ಮುಲ್ತುಲೆಗೆ. ಪುಚ್ಚೆ ಪರಂಕದ ಜಿತ್ತುಪ್ಪನಾಗ ಬೂರ್ದಿನಿ. ಪುಚ್ಚೆ ಮಿತ್ತಿರ್ದು ಗೊಬ್ಬು ಗೊಬ್ಬುದು ಫುಲ್ ಮುಲ್ತುದಿడింದು. ಅಯ್ಯೋ, ಹೇಗೋ ಜುಪ್ಪದ್ರನೆ ಪುಡಿ ಕಿನ್ನಿ ಪುಚ್ಚೆ ದಾಲ ಅನ್ಪೆರ ಚಾಕೆಲ್ಲ ಪುಚ್ಚೆ ಎಲ್ಲಿ ಪುಚ್ಚೆ ಅದಕ್ಕೋಸ್ಕರ ಬೇರುಂಡು ಮಾತ್ರ. ಇತ್ತ ಕಡೆ ಐತೆ. ಚಾ ಪಕ್ಕ ಬರಲಿ. ಅಬ್ಬೋ, ನಿದ್ರೆ ಲಕ್ಕಣ ತಿಂತೆ ಮಂತಿತ್ತೆ. ಚೂರು ನಿದ್ರೆ ಅಂಜಿನಿ, ಸೆಕೆಗೆ ನಿದ್ರಣ ಬರ್ಪುಜಿ ಅಪ್ಪ ಎಲ್ಲ ಬುಜಿ. ಚಾ ಇತ್ತೆ ಬಲೆ ಪೂರ ಪಿದೆ ಇಲ್ಲ. ಚಾ ಪರೊಂದು ಇತ್ರ ಮಲ ಪೋಯಿ ತುಡೆ ಚಾಯ್ ಬೊಕ್ಕ ಸಜ್ಜಿಗೆ. ಹ್ಞೂ, ಗೊಬ್ಬರ ಚುನ್ನಿ. ಅನ್ನ ಹೇಳಿಕೆ ಮದ್ಮೆದ. ಸಣ್ಣ ಕ್ಯಾರ್ ಮನ್ಪಿದೆ. ಬೂರ್ದು ನಂದು ಪಿಂಕ್ದು ಬೋತನೆ ತಾಣಿ ಹೂವಪ್ಪ. ತುಲೆ ಮುಲ್ಪ ಪೂರ ಕೋತು ಫುಲ್ ಕಪುರ ಲಕ್ಕದಾತನ. ಪಿದೆ ಕೊಂಡು ಶಿಫ್ಟ್ ಮಲ್ತಿದ್ದೆ ಪಂಡ ಈ ರೂಮ್ ಬೇತ ದಿವಾನ್ ದಿವಡ್ತೇನೆ ಪಂಡ ಹೊಸ ದಿವಾನ್ ಕಣ ಇದ್ದೀರಿ. ದಿವಾನ್ ಬುಕ್ ಟೇಬಲ್ ಮಾಮು ಕಣ ಇದ್ದೀರಿ ಪಂಡ ಮಾಮಿ ಜೀರ ಮಾಮಲ್ತಿರ್ದು ಬನ್ನಿ ದಾಯ ಪಂಡ ಇಲ್ಲಂಚಿ ದೊಡ್ಡ ಬರ್ಪೆರ ಅರೆಗ್ ತಿರ್ತು ಚೆಪ್ಪೆರ ಆಪುಜಿ. ಐಟ್ ಜೊತೆ ಆ ದಿವಾನ್ ಆ ದಿವಾನ್ ಆ ಅಂಚಿ ಇಂಚಿ ಪೋದು ಇಡೀ ಆಲದ ಪೋತ್ರ ಅವು ಗಟ್ಟಿಲೆ ಇಜ್ಜ ಆತ ಎಡ್ಡೆ ಇಜ್ಜಾಕಲ್ನ. ಇಂದು ಮರ ಪೂರ ಅವಡು ಅಣ್ಣ ಮರ ತೆಗ್ದಾದನ ಮನ್ಪಿನಿ ನೆನಪಿಚ್ಚು. ಅಂಚ ಫುಲ್ ಲಕ್ಕದ ಪೋತ್ರ. ಈಗ ನಾನು ಹಾಕೊಂಡು ಸರಿ ಅವ ಗೊತ್ತಿಜ್ಜಿ. ಕೇನ್ ಕಡೆ ಪೋಜಿತ್ತೆ ಮಿತ್ತು ಕೇನ್ ಅಕ್ಲಿ ಟೈಮ್ ಮಿಂಚಿ ಕಂಡು ಸೋಡೆ ದಾದಂದು ಅಂಚಾದ ಬೇತೆ ಕಣ ಇದ್ದೀರಿ. ದೊಡ್ಡ ಬಣ್ಣ ಬುಕ್ಕ ಬಂಗಾರ ಬಲ್ಲಿಂದ ಅಂತ ಒಂದು ತುಷ್ಪ ರೆಡ್ ಉಂಡು. ಮೂರನೇ ಗೋಡ್ರೇಜ್ ಕಂತದ ಅಕ್ಕಲ ಪರ್ತೆ ಕಣ ಇದ್ದೀನಿ. ದಿವಾನೊಂದುವೆ ತುಳೆ ಈ ಪೂರ ಅದು ಶೋಕೊಂಡಿದ್ರೆ ಪಕ್ಕಡ ಹೊರಡ್ಡೆಕ್ಲ ಕೀಂಡು ಅಂದೆ ಫುಲ್ ಜಾಗ ಒಂದು ಒಂಜಿ ತುಲೆ ಫುಲ್ ಜಾಗ ಉಂಡು. ಎಡ್ಡೆ ಎಡ್ಡದು ಕುಂಟು ಪೂರ ದಿವೊಲು ತಿರ್ತು ಪೂರ ಶುಗುಂಡು ದಿವಾನ್ ಇದು ಮೂಲ್ದಿತ್ತ. ಅಂಚೆನೆ ಇಂದು ಒಂಜಿ ನಾಲ್ ಕುರ್ಸು ಬುಕ್ಕ. ಸರಿ, ಒಂಜಿ ಗೊಬ್ಬರ ಡಬ್ನೆಟ್ ಒಂದು ಏಜೆರ್ ಓಪನ್ ಮಂದಿಜೆ ದಾಯಿತ್ತೆ ಅಂದೆ ಉಂಡತ ಆಲ್ರೆಡಿ. ಇದು ಒಂದೊಂಜಿ ಮೂಲ್ದಿತ್ತ ತುಲೆ ಮೂಲ್ತಾರೆ. ಒಂದು ಟೇಬಲ್ ಟೇಬಲ್ ಕುಂಟು ಪಾರ್ದಲ ಆತ್ರಿ ಬೋಣಿ ಮಂತದ್ದು ಸಣ್ಣ ಕುಂಟು ಕಂತ ಇಟ್ಟು ಪಾರ್ದಲ ಆತಂದ ಅಜ್ಜೆ. ಅವು ಟೇಬಲ್ ಕಂತ ಅಲ್ಪತೀನಿ. ಒಂದು ಟೇಬಲ್ ಮುಂದಿನ ಟೇಬಲ್ ಪೂರ ಎಡ್ಡೆ ಉಂಡು. ಎಡ್ಡೆ ಉಂಡು ಏತಾಂಡು ನಿಂಕು ಗೊತ್ತಿಜ್ಜೆ. ಅವು ಅಮ್ಮಗ್ ಮೀನ ಗೊತ್ತಪ್ಪ. ಎಕಡೆ ಬೈದಿ ಮಧ್ಯಾಹ್ನ ಚದುಂಪ ದೀತ್ ಬಿಡ್ತಾ. ಟೇಬಲ್ ಪೂರ ಎಡ್ಡೆ ಉಂಡು, ದಿವಾನ್ ಲಾಕ್ ಎಡ್ಡೆ ಉಂಡು, ಗಟ್ಟಿ ಉಂಡು. ಐತಲಕ್ಕೆ ಅವು ದಾಲ್ ಎಡ್ಡೆ ತುಯ್ಯಾರ ನಿಕ್ಲ ಫುಲ್ ಪೋತು. ನಿಕ್ಲೆಗ್ ಕರೆಕ್ಟ್ ತೋಚ್ಪಡೋಣ ರಿಪೇರಿ ಮನ್ಪಾವೊಡು ದಾಯ ಪಂಡಿತ. ಪಿದೈ ದಿನ ವೇಸ್ಟ್ ಅವು. ಪಿದೈ ದಿನ ನಾಯಿ ಪೂರ ಚೆಪ್ಪು, ನಾಯಿ ಪೂರ ಚೆಪ್ಪು. ನಾಯಿ ಕಟ್ಟದ ಬಾರ್ದುಂಡು. ಬೊಕ ಅವಳ ಬರ್ಸ ಬತ್ತಂಡ ತಿರ್ತು ಪೋಂಡು ನೀರು ಮೀನ ಪೋಂಡ ಫುಲ್ ಅವು ಜಂಡಿ ತುಂಡಾತುಂಡು. ಗಟ್ಟಿ ಇಜ್ಜಿ. ನೀರು ಪೂರ ಪೋಂಡ ಫುಲ್ ಹಾಳಾದ್ ಪೋವು. ಅಂಚಾದ್ ನನ್ನ ದೊಡ್ಡ ಅಪ್ಪ ಈ ವಾರ ಅತ್ತು ನೆಕ್ಸ್ಟ್, ಹಾಂ, ಈ ವಾರದ ನೆಕ್ಸ್ಟ್ ವಾರ ಅಮ್ಮಲೆ ತಂದು ಬರ್ರೆ ಪೋವೊಂದುಲ್ಲೆರ್. ಅಂಚ ಮತ್ತೆ ಪೂರ ರೆಡಿ ಮಂತ್ ದೀತೇರು. ಅರೆಗ್ ಪೂರ ಚೆಪ್ಪೆರ ಪೂರ ತಿರ್ತಾ ಬಂದ ಕಾರಣ ಒಂಜಿ ದಿವಾನ್, ಒಂಜಿ ದಿವಾನ್ ಬೋರ್ಡ್ ಪಣೊಂತೇನೆ ದುಂಬು. ಅಂಚಾದ್ ದೊಂಬು ಬಾಕುಂದುಂಡು. ಬುಕ್ಕ ದಾದ ಪಂಡ ಬುಕ್ಕ ನಾಯಿ ಅವು ಎನಿಮಲ್ ಕೇರ್ ಒಲ್ಪ ಉಂಡು ಗಿಂತ ನಂಗೆ ಪೂರ ನಾಯಿದ ಒಲ್ಪ ಪಂಡ ಶಕ್ತಿನಗರ ಉಂಡತೆ. ಐತ ಉಲಾಯಿ ಶಕ್ತಿನಗರ ಅದು. ಬುಕ್ಕ ದಾದಪ್ಪ ಒಂಜಿ ಪ್ಲೇಸ್ ಉಂಡು, ಮುತ್ತಪ್ಪನ ಗುಡಿ ಉಂಡು. ಐಡ್ದು ಚೂರು ದುಂಬು ಚಾಲುಕ್ಯ ಬಾರೊಂದುಂಡು. ಅಲ್ಪರ್ದು ನಡ್ತೊಂದು ಪೈರ್ ಆಪುಂಡು. ಆಂಡ ಫಸ್ಟ್ ಪೋಪುನಕ್ಲು ಅಲ್ಪ ರಿಕ್ಷಾ ಸ್ಟ್ಯಾಂಡ್ ಅಲ್ಪರ್ದು ಪೋಂಡ 40 ರೂಪಾಯಿ ರಿಕ್ಷೆಗ್. ಇಜ್ಜಾಂಡ ನಡ್ತೊಂದು ಪೈರ್ಲ ಆಪುಂಡು. ಗೊತ್ತಿತ್ನಕುಲು ಗಾಡಿಡ್ ಎಂಚಲ ಪೋಲಿ, ರಿಕ್ಷಾ ರಿಕ್ಷೆಡ್ ಪೋಂಡು ಪೋಂಡು ಮೂಲೆಡ್ ಪೋಂಡೊಂಜಿ ಅಂಚ ಅಮ್ಮನಕ್ಲು ಪೋತೀರು. ನಮ್ಮ ರಾಣಿನವರೆಲ್ಲ ತಂದು ಪೋತಾರೆ ತಡೇಗೆಗೆ. ಅಕ್ಕಲೆ ಕೊನದಿ ಮುಲ್ ತುಡ್ದು ಆಪ್ರೇಷನ್ಗೆ ಪಂಡ ಬೀದಿ ನಾಯಿ ಬಂದು ಅಂಚಾದ್ ಪತ್ತೊಂದು ಪೋಪು. ಅವ ಹೊಸ ದಿವಾನ್ ಬೈದ್ರ. ಹ್ಞೂ, ಟೇಬಲ್ ರಾಸಿ ಬಾರ್ದಾತಂತ ಸಣ್ಣಗು ಆಂಡ್. ನನ್ನ ರಜೆ ಏತ್ ದಿನ ಉಂಡು? ಎಡ್ಡೆ ಆಂಡ್. ಏತ್ ಬೇಗ ಪೋಂಡದ? ಹಾಂ, ನಿಕ್ಕಳ ಜಪ್ಪುಳಿತಲ್ಲ ಇದ. ಹ್ಞೂ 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 ಸುರಾಂಡ್ ಸಣ್ಣ ಜಿಂಜಾಯರ ಮಾತ. ರಜಲಾಣಿ ನನ್ನ ಎಕ್ಸಾಮ್ 2 ತಾರೀಕು ಸಣ್ಣಗಳ ಶಾಲೆ 2 ತಾರೀಕಿಗೆ ಸ್ಟಾರ್ಟ್. ಅವಳು ತುಲೆ ಏತ್ ಬೇಗ ರಜೆ ಮುಗ್ಗಿನತ್ತ. ನಾನು 4 ದಿನ ಒಪ್ಪುಂಡು, 4 ದಿನ ತುಲೆ ರಜೆನ 4 ದಿನ, ಜನವರಿ ಬರ 3 ದಿನ ಆತ. ನಾನು ತುಲೆ ಏತ್ ಬೇಗ ವರ್ಷ ಕರೀ ನನಗೆ ಗೊತ್ತಾದಿಜ್ಜಿ. 2024 ಪೋದು 2025 ಬರ್ತೇನೆ ಎತ್ತಿ ಬೇಗ. ಅಂಚೆನೆ ಬೊಕ ಸಣ್ಣ ಜನವರಿ ಬರ್ತಡೆಲ್ಲ ಉಂಡು ಸಣ್ಣನ ಮಸ್ತ್ ದಿನ ಉಂಡು ಸಣ್ಣ ತೂವಂದೆ. ಮೀನಿಗೆ ತಿಂಡ್ರೆ ಅಡ್ನ ಬೆಲೆ ಸಣ್ಣ. ತೋಜು ತೋಜಿಲ್ಲ. ತೋಜು ತಿನ್ನೊಂದುಂಡು ಶಾರು ಗುಮ್ಮಳ ಕಾತಲ್ ಒಂದು ದಿನ ಕುಲ್ಯ ರಂಜ ಹಾಪುಂಡು ಮುಲ್ಪ ಎರಗಾಲಂದು ಮುನ್ಬ ಕುಲೋನಲ್ಲಿ ಅಮ್ಮ ಅಂತೇಳಿ ಎರಗಂಡ ಕೋಪ ಪೂರ ಬತ್ತಾರೆ ಮುಲ್ಪ ಹೊತ್ತಿದೆ ಬತ್ತು ಕುಲೋನಲ್ಲಿ ಬಂಡದು. ಸಣ್ಣ ಪೂರ ಬೇಗ ಕೋಪ ಬರ್ಪಡೆ ಅದು ಸಣ್ಣ ಕುಲೋಂಡ್ರೆ ಅದು ಸಣ್ಣ. ಒಂದೊಂಜಿ ಕೆರೆ ಅದು ಒಂದು ನರಕಂಡು ಒಂದು ಮುಪ್ಪ ಐನು ಸೈಡ್ ಐನಿಟಾಂಡು ಮೂರು ಮೀನ ಮಾತ್ರ ಕಣ್ಣು ಮೀನ ಬೋತನ ಗತಿಯೆ. ಈ ಪುಚ್ಚೆತ್ತನಕಲ್ಲ ನಡಂತೇನೆ. ಈ ಪುಚ್ಚೆಲಿ ಜನ ಜನ ಕೈ ಕಾರ್ನು ಪೂರ ರಗಡಿ ಕೊಡ್ದು ಬಿಡ್ತೀನಿ ಮೋನೆಂಜಿ ಬಾಕಿ ನಾವೆಲ್ಲ ಸರಿ. ಸಣ್ಣ ಕುಲುಂದಪ್ಪ ಸಣ್ಣ ಬಾರಿ ಖುಷಿ. ಸಿಂಬಿ ಅಲ್ಪಂಡು ನಿಜ. ಬೈ. ರಾತ್ರಿ ಕರೆಂಟ್ ಪೋನ ಜಪ್ಪಡಿ ಬರ್ತದೆ. ಅಭಿವೃದ್ಧಿ ಸಣ್ಣ ಪ್ಲ್ಯಾನ್ ಪೂರ ಪಾಡ್ದು ಆತನ ರೆಡಿ ಆತನ ಸಣ್ಣ ಪ್ಲ್ಯಾನ್ ಇದು ದಾದಪ್ಪ. ಜಿಂಪುಲಿ. ಬಿಮ್ಮಿಲಿ ಜುಂಪುಲಿ ದಾದನ ಒಂಜಿ ಪಡ್ಡೆ ನಿಕ್ ನಿಕ್ ನೂದು ಬುದ್ಧನ ಉಂಡು. ಇಂಕೊಂಜಿ ಓ ಪಾಡೊಂಡು ಗೊತ್ತ ತಪ್ಪ ಸರಿ ಅದು ಎಂಕಲು ಗೊತ್ತಿಜ್ಜಿ. ಬಿಮ್ಮಿಲಿ ಬಿಮ್ಲಿ ಬಂಡೆ ಬಿಂಬುಲಿ. ದಾದ ಬೇರೆ ಕರೆಕ್ಟ್ ಗೊತ್ತು. ಬಿಂಬುಲಿ. ಬಿಮ್ಲಿ. ಉಪ್ಪು ಖಾರ ಹಂಡ. ಉಪ್ಪು ಖಾರ ಎಲ್ಲ ಕನ್ನ ಇದ್ದಾರೆ ಅರ್ಚನಲ್ಲ ತಿಂಡ್ರೆ ಆಪುಂಡು ದೋಡ ಅವು ತಿಂಡ್ರೆ ಆಪುಜಿ ಅದು ಪುಲಿ ಪುಲಿ ಪಂಡ ಬಾಯಿ ನೀರ ಉಪ್ಪು ಖಾರ ಪಾಡ್ದು ಬಾರಿ ತಿನ್ಪುಲೆಕ ಫಸ್ಟ್ ತಂದು ತಿಂಡ್ರೆ. ಪುಳಿ. ಇಡೀ ಬಾಯಿ కొంచెం. ಬೇರೆ ಸಾಕಾಗುಂಡು. ಹುಳಿ ಅವಳದ. ಲಾಸ್ಟ್ ಒಂಜಿ ಇಡೀ ಮನೆ ಒಂಥರ ಪುಳಿ ಹಾಪಡದ ಒಂಚೂರು ಚಿನ್ನ ಗೊತ್ತ ಉಪ್ಪು ಮುಂಚೆ ಬಂದು ಹೋದೆ. ಇಲ್ಲ, ನಾಳೆಗೆ ಟೇಸ್ಟ್ ಕೊಡ್ತೀನಿ. ಕುಕ್ಕು ಇದ್ದೀನಿ. ಹೆಮ್ಮಿತ್ತಿನ ಸಣ್ಣ ಬಾಕಿ. तो बोलो कुछ पेनफुल कि बोलती परमानेंटली बंद हो जाए। इस विषय का पहला अध्याय, ईंट का जवाब पत्थर से नहीं, पूरे पहाड़ से दिया जाए। ಹ್ಞೂ ಎಡ್ಡೆತ್ತನ್. ದಿಕ್ಕೆಲ್ ಬತ್ತಾರುಂಡು ಇಂಕ ರಾಮಾಯಣ ತೀರುಂಡು ಎಲ್ಲ ಪೊಂಬು ಬೇಲೆ ಆರುಂಡು ಚೂರು ಅಂಚೆ. ನೀ ಲಾಂಗ್ ನಂದು ಮತ್ತೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ, please subscribe, like, share, play. Bye.